ಮಾತೆರೆಗಳ ನಮಸ್ತೆ. ಜೋಡಿ ಬಕ್ಕಿಲ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗಳ ಸ್ವಾಗತ. ಮಸ್ತ್ ದಿನ ಅಂಡು ವ್ಲಾಗ್ ಪಾಡಂದೆ ಕೋಡೆಲ ಪ್ರೋಗ್ರಾಮ್ ಇತ್ತು ಬ್ಯಾಂಗ್ಳೂರು ಚೂರು ಪ್ರೋಗ್ರಾಮ್ದ ಗಡಿಬಿಡಿ ದಯಬಂಡೆ ಈ ಅಷ್ಟಮಿದ ದಿನ ನನ್ನ ಚೂರು ಸೀಸನ್ ಸ್ಟಾರ್ಟ್ ಮೂಲ ಮಾತೆಲ್ಲ ರೋಡ್ ಸೈಡ್ ಪೂ ಪೂರ ಮಾರೊಂದುಲ್ಲೇರು ರಂಗೋಲಿ ಹೋಟೆಲ್ ಪ್ಯಾನ್ ಗಾಡಿ ದಿದ್ದಿತ್ತೆ ಬೀಸ್ ರೋಡ್ದಲ್ಪ ಅಂಚ ಅಲ್ಪಡ್ದು ಗಾಡಿ ಬತ್ತೊಂದು ಎಂಕ್ಲ ಪೂದೆ ತೊಂಡ್ರೆತ್ತೇನೆ ಇಲ್ಲಾಗ ಮೂಲ ಬಾರಿ ಶೋಕುಡು ಪೂ ಪೂರ ಡೆಕೋರ್ ಮಂದಿತ್ತೇರು ಪುಲ್ಯ ಕಂಡ ಬೇಗ ಇಂಕ್ ಮೇರು ಬಸ್ಸೆಟ್ ತಿಕ್ಕೇರು ಮೇರು ಊರ್ದಾರೆ ಅರೇನು ಕಲ್ಪನೆ ಕೊಂಚ ಡ್ರಾಪ್ ಅನ್ಪೇರಿತ್ತು ನಾರ್ಲಾರ್ನ ವೈಫ್ಲ ನಮ್ಮ ಸಬ್ಸ್ಕ್ರೈಬರ್ ಅಂಚದ್ದು ಥ್ಯಾಂಕ್ ಯು ನಿಕ್ಲೆಗೆ 2 ಜನಕ್ಕೆ ಇಂಚನೆ ತೋಂದುಪ್ಪಲೆ ವ್ಲಾಗುನ್ ಮಾತ ಇಲ್ಲಾಗ ರೀಚ್ ಆಯಾನು ನನ್ನ ಪಂಡ ಮುಲ್ಪ ತಿರ್ತು ಜಪ್ಟವಲಕ್ಕೆ ಇಜ್ಜಿ ಬರ್ಸ ಫುಲ್ ಬರ್ಸ ಆತದು ರೋಡ್ ಫುಲ್ ಒಂದು ಆತಂಡು ಬೆಂಗ್ಳೂರು ಬರ್ಸನೇ ಜನ ಫುಲ್ಲು ದೊಂಬು ಮುಲ್ಪ ಬಾರಿ ಬರ್ಸ ಕಾಣೆನೆ ಬರ್ಸ ಸ್ಟಾರ್ಟ್ ಆತಂಡು ಇನ್ನು ಅಷ್ಟೇಮಿದ ಲೆಕ್ಕಡ ಅಂದ್ ಗೊತ್ತಿಜ್ಜಿ ನಾವು ಕರದರ್ಪುನಾಗ ಚೂರು ಲೈಟ್ ಬತ್ತನ ಶೋಕ ಆಪುಂಡು ಇಜ್ಜಿನ ಪಾಪ ಜನಕ್ಲೆ ಎಲ್ಲ ಪೂರ ತುಯ್ಯರೆ ಕರೆಕ್ಟ್ ಆಪುಜಿ ಎಂದೂ ಇಲ್ಲಿ ಲಾಸ್ಟ್ ಟೈಮ್ಲ ತೂಪದೆ ಮುಲ್ಪ ಗುಡ್ಡೆ ಪೂರ ಚೂರು ಕ್ಲೀನ್ ಮಂದಿರ ಅಂಚೆ ಅದು ಚೂರು ಶೋಕ ಆತನು ಮುಲ್ಪ ರೋಡ್ ಚೂರು ಹೋಗಿ ತೊಂದರೆ ಇಜ್ಜಿ ಲಾಸ್ಟ್ ಟೈಮ್ ಸರಿ ಮಂತಿತ್ತ ಒಂದು ಚೂರು ಮುಷ್ಕಿಲ್ ಆತನು ಇಲ್ಲ ಮೂಡೆಗೆ ಪೂರ ರೆಡಿ ಒಂದೊಂದು ಕಾಂಡೆ ಬೇಗಲಾಗದು ಮಾತರ್ನೆಲ್ಲ ಇಲ್ಲ ನಡಿ ಇನ್ನು ಸ್ಪೆಷಲ್ ಮೂಡೆ ಪಂಡ ಮುಲ್ಪ ಇನ್ನು ಮೂಡೆ ಚೂರು ಜಾಸ್ತಿ ಮಂತಂದಿರ ಪಂಡ ಬೇತಕ್ಲೆ ಪೂರ ಕೊರ್ರೆ ಉಂಡು ಅಂಚ ಬಂದ ನನ್ನ ಬರೋಡಾತೆ ಅಂಚನೆ ಅಂಬಡೆ ಪೂರ ಗುದುದಿತ್ತೀರು ಬೇತೆ ಬೇತೆ ವೆರೈಟಿ ಕಜ್ಜಿಪುಗ್ಲ ಮತ್ತು ತಯಾರಿ ಆವೊಂದುಂಡು ಫುಲ್ಲು ಪ್ಯೂರ್ ವೆಜ್ ಏನು ಹಿಡ್ದವರ ವೆಜ್ ಡೇ ನಮ್ಮನೆದ ನಮ್ಮ ತುಳುನಾಡು ಕೆಲವು ವೆಜ್ ಬಾರಿ ಬಾರಿ ಶೋಕದ ವೆರೈಟಿಲು ಉಂಡು ಅಷ್ಟೇಮಿದ ಒಬ್ಬರು ರೆಡಿ ಆವೊಂದುಂಡು ಪೇಂಟ್ ಹಾಕುವ ಕಾರ್ಯಕ್ರಮ ಒಂದುಂಡು ಈ ರೆಡ್ಡಿ ಇಲ್ಲ ಕುಜಿಲಿ ಅಂದಂಡು ಅವು ಬಂಡ ಬಾಲ್ಯದಲ್ಲಿ ಇಲ್ಲೇ ಮುಟ್ಟದೆ ಫೋಟೋಶೂಟ್ ಮಾಡ್ಕೊಂಡು ನೆನಪು ಹಾಕಿ ಮಲ್ಲನಕ್ಕೆ ತೀಯರೆ ಮೆಮೊರಿಗೆ ಇಂಚ ಅದು ಇಂಚ ಇಲ್ಲೇ ಮಟ್ಟದ ಸೆಟಪ್ ಚೂರು ಪೇಂಟ್ ಹಾಕಿದ್ರು ನೆಕ್ಕೊಂಜಿ ಗೋಡೆನ ಕೆಲವು ಸುತ್ತಲೇನು ಬರೋಕೆ ಅಂದೆ ಬೆಣ್ಣೆದೆಲ್ಲ ಪೂರ ಮಂತದ್ದು ರೆಡಿ ಅನ್ಬೋದು ಬೊಕ್ಕದು ಪೂರ ರೆಡಿ ಮಾಡ್ಕೊಂಡು ಬರ ಹೆಚ್ಚಿನ ಕೈ ಇಲ್ಲಡಿಂಜಿನ ಪೇಂಟ್ ಆಗೋದು ಇತ್ತು ಅಂಜೋರು ಕೂಡ ಬೊಕ್ಕ ಮೊಸರು ಇತ್ತು ನೀ ಕೆಲ ಕಡೆ ಟೀನಿ ಮೊಸರು ಹುಡುಗಿ ಹೋಗ್ಬೋದು ಕೆಲ ಕಡೆ ಎಲ್ಲೇ ಹೋಗ್ಬೋದು ಅಂಚದು ಅವಂತೂ ಬಾಯಿಗೆ ಹೋಗಿ ತುಂಬ 1-2 ಮೊಸರು ಹುಡುಗಿ ಅನ್ನೋದು ಹೆಂಚಿನ ಮಸ್ತ್ ಕರಕ್ಲಾಗಿ ಪೇಂಟ್ ಬರ ಹಾಕೊಂತ ಪಂಡ ನಿದ್ರೆ ಆತಿದೆ ಅಂಚದು ಚೂರು ಡಲ್ಲುಲ್ಲೆ ಚೂರು ಪಂಡ ಕೋಡೆ ಬ್ಯಾಂಗ್ಳೂರ್ದು ಬರ್ತದೆ ಪಂಡ ಬಸ್ ಇಟ್ಟು ಕೆಲವರು ನಿದ್ರೆ ಬೂರುಜಿ ನಡುಟರ 1-2 ಸತಿ ಉಂಟಾಯಿದ್ರು ವಾಶ್ರೂಮ್ ಬಂದು ಅವು ನಡು ರಾತ್ರಿ ಉಂಟು ಅವು ಹೊರತ ನಿದ್ರೆ ಹೋಗ್ಬೋದು ಮಸ್ತು ಶೋಕ್ ಒಂದಿದ್ದಿ ಒಟ್ಟರ ಸರಿ ಪಕ್ಕ ಮಟ್ಟಿಗೆ ಅದು ಕುಜಲ ಕಡೆ ಬಾಡ್ನವ್ರೆ ಕಜಿಪ್ ಮಾತ ರೆಡಿ ಆಂಡ್ ಆಲ್ಮೋಸ್ಟ್ ಮಾತ ತುಳುವೇರ್ನ ಇಲ್ಲಡೆ ಹೆಚ್ಚಾದು ದುವೆಪ್ಪುಂಡು ಪದೆಂಗಿ ಕೊರಂಟ್ ಕಡ್ಲೆ ಮನೋಲಿ ಬೊಕ್ಕ ಒಂಜಿ ಚೀಪೆ ಕಜಿಪ್ ಉಪ್ಪುಂಡು ಬೊಕ್ಕ ಬಟಾಣಿ ಬಟಾಟೆ ಅಂಬಡೆದ ಬೆಂಡೆಕಾಯಿ ಇಂಚೊಂಜಿ 7 ಬಗೆ ಮಂತಿತ್ತೇರು ಮುಗುಳಿ ಮನ್ಪೊಡಿಗೆ ಬೊಕ್ಕ ಒಂಜಿ ಪಾಯಸ ಅಂಚ ಅದು ಕಮ್ಮೆನೆಲ್ಲ ಬಾರಿ ಶೋಕುಡು ಬರೋದುಂಡು ನನ್ನ ಜಾಸ್ತಿ ಕಾಪುನ ಒಡ್ಚಿ ಬೇಗ ಬೇಗ ಒನಸ್ ಮನ್ಪೊಡು ಮುಲ್ಪ ಪಾಯಸ ಎಲ್ಲ ಬಾರಿ ಶೋಕ ಆತಂಡು ಗಂಜಿ ನಮ್ಮ ಮುಲ್ಪ ದಿಕ್ಕೇಳ್ಳು ಜಾಸ್ತಿ ಅದು ದಿಕ್ಕೇಳ್ಳೆ ಮನ್ಪುನು ಅವು ನಲ್ಲೊಂಜಿ ಕೊಂಚ ನ್ಯಾಚುರಲ್ ಫೀಲ್ ಕೊರ್ಪುಂಡು ಬಾರಿ ಶೋಕ ಆಪುಂಡು ದಿಕ್ಕೆಲ್ಲ ಗಂಜಿ ಉಂಡ್ರೆ తెలుపు చలాలి ఇదంతా దెబ్బలిప్పాల అమ్మా అమ్మా ಬಾಲೆಗೆ ಇಲ್ಲಿಯ ಮಟ್ಟದ ಒಂಜಿ ಕೃಷ್ಣೇಶ ಪಾಡ್ದನು ಪಂಡ ಒಂಜಿ ಫೋಟೋಶೂಟ್ ದೆಪ್ಪೆರೆ ಅವು ಹರಸಾಹಸ ಮಾತಾಡಲು ಗೊತ್ತುಪ್ಪು ಪ್ರತಿ ಸಲ ಫೋಟೋಶೂಟ್ ಮನ್ಪುನಾಗಲ ಒಂಜಿ ತೆಲಿಪೆರೆ ಎತ್ತು ಮಂಗೆ ಮನ್ಪೊಡು ಒಂದು ತೂಯರ್ ನಿಕುಲು ಮಾತ ಐಕ್ ಪಾಪ ಗೊತ್ತೇ ಇಜ್ಜಿ ದಾದ ಅವನೊಂದು ಕೊಳದ ಒಂಜಿ 11 ಕುಲೊಂದು ಪಾಪ ಅದೇ ಪಂಡ ಮಸ್ತ್ ಪೊರ್ತಾಂಡು ಅಂಚಾದು ಚೂರು ಮೂಡ್ ಆಫ್ ಡುಲ್ಲ ಅಂಚಾದು ತೆಲಿಪೆರೆ ಚೂರು ಕಷ್ಟ ನಿದ್ರೆ ಬರೋದನು ಪಾಪ ಅಲ್ಲಿಗೆ ಅಂಚಾದು ಬಾಲದ ಫೋಟೋಶೂಟ್ ಪೂರ ಮುಗಿಂಡು ಅಂಚೆನೆ ಬಾರಿ ಶೋಕದ ಒನಸ್ಲ ರೆಡಿ ಆಂಡ್ ಯಾನ ಕಾತೊಂದಿತ್ತೆ ಒಂಜಿ ರಪ್ಪ ಉನ್ಕಾಂದು ನಮಕ್ ನಾನ್ ವೆಜ್ ಪ್ರಿಯರ್ ಆನ್ಲ ಈ ಟೈಮ್ ಪೂರ ಅಷ್ಟೇ ಮಿದೆ ಒಂಜಿ ಒನಸ್ ಪೂರ ಒಂಜಿ ಬಾರಿ ಖುಷಿ ಒಂಜಿ ಉನ್ಪುನ ಪೊರ್ತು ಪೂರ ಮಾತ ಒಟ್ಟಿಗೆ ಸೇರ್ದು ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಅಷ್ಟೇ ಮಿದ ಮನದನಿ ದ್ವಾದಿಸಿ ಅಂಚೆ ಇನಿ ಕೋರ್ದ ಗಜ್ಜಿಪ್ಪು ಸ್ಪೆಷಲ್
ಮಾತೆರ್ನಲ್ಲಿ ಅಡಿನಿ ಕೋರಿ ಕೋರಿ ಕೋಯ್ ಅಂಚ ಅದು ಮುಲ್ಪ ಕೋರಿ ದಿಕ್ಕೇಳ್ದು ಮಂತೊಂದುಲ್ಲೆ 2 ಜನ ಸೇರ್ದು ಮನೆ ತೂದಾರ್ಕ ಮೊಲ್ತದೆ ಮೊಲ್ತು ಟೈಸನ್ ಬಾಯ್ಲರ್ ಪುಳಿಮುಂಚಿ ಅವು ಸುಕ್ಕಾಗಿ ಎಂಕ್ ಪಂಡ ಚೂರು ಬ್ರಾಯ್ಲರ್ ಎಡ್ಡೆ ಆಪ್ ಮಂಚ ಅಷ್ಟೇಮಿದ ಒಂಜಿ ಪ್ರೋಗ್ರಾಮ್ ಉಂಟು ಎಂಕ ಕುಡ್ಲಾಡು ರೋಸ್ಟೋಡು ಅಂಚಾದ ಮುಲ್ತುರ್ದು ಪಿದಡಿಯಾನೆ ಸ್ವಲ್ಪ ತಾರೆದ ಕಟ್ಟ ಪುರ ಒಂದಿತ್ತನೆ ಬೊಕ್ಕ ಮುಲ್ಪ ಮೊಸರು ಕುಡಿಕೆದ ಕಾರ್ಯಕ್ರಮ ಪುರ ಒಂದಿತ್ತನೆ ಪಂಡ ಕೆಲವು ಊರುಡು ಕಾರ್ಯಕ್ರಮ ಅನ್ಪೇರು ಒಂಜಿ ಜನಕ್ಲೆಗ್ ಮಾತೆರೆಗಳ ಅಲ್ಪದಕ್ಲೆ ಒಂಜಿ ಖುಷಿಯೇ ಬೇತೆ ಜೋಕ್ಲೆಗ್ ಮಾತೆರೆಗಳ ಅಂಚ ಒಂಚೂರು ತೂದು ಮೂಲೆ ಪ್ರೋಗ್ರಾಮ್ ಮೂಲು ರೋಸ್ಟೋರ್ ಜಂಕ್ಷನ್ ಮುಲ್ಪ ಬಾರಿ ಶೋಕುಡು ಕಲರ್ ಕರ ಪೂರ ಕಾಟುದೀರು ಅಂಚ ಒಂಜಿ ತೂಪುನ ಪೊರ್ಲೆ ಬೇತೆ ಅಷ್ಟೇಮಿದ ನೀ ಒಂಜಿ ಕರದರ್ಪುನ ಮೊಸರು ಕುಡಿಕೆ ಮೂಲು ಇತ್ತೊಂಜಿ ಆಜಿ ಕಾಲೆಗೆ ಬರ್ರೆ ಬಂತೇರಿ ಅಂಡ ಬೇಗ ಸ್ಟಾರ್ಟ್ ತೋಜುಡು ಅಂಚಾದಿತ್ತೆ ಆಜಿ ಕಾಲೆತ್ತು ಲೈ ಮುಲುಪುಡು ಕೈತ ಲೈನ್ ಹಿಡ್ದವ್ರು ತೊಂದರೆ ಹೆಚ್ಚಿ ರಪ್ಪ ಬರಡಿ ತುಕ ಒಂದು ರೆಡಿ ಆದ ಬರ್ಕ ಮೂಲು ಸ್ಟೇಜ್ ಮಾಡ್ತೇವೆ ಪೂರ ಚೆಕಿಂಗ್ ಅವನುಂಡು ಸ್ಪಿದರ್ ದಾಂಡು ಆಜಿ ಕಾಲೆಗೆ ಬಂತೇರಿ ಅಂಚದಿತ್ತೆ ಪೋಂದುಲ್ಲ ಬಡಲ ಅವನು ಅಲ್ಪ ಒಂಚೂರು ಚಾ ಬರೋಡು ನಮ್ಮ ಏಪಲದ ಹೋಟೆಲ್ ಕೃಷ್ಣ ವಿಲಾಸಡೆ ಚಾ ಬರೋದು ಸಭಾ ಕಾರ್ಯಕ್ರಮ ಉಂಡಿಗೆ ಇದು ಕರೆಕ್ಟ್ ಆಪ ಎತ್ತನಾಗ ಆಮೇಲೆ ಭಾರಿ ಶೋಕದೊಂಜಿ ಸನ್ಸೆಟ್ ತುಲೆ ಅದು ಹೊಜ್ಜಿ ಕರೆಕ್ಟ್ ಅದು ದಯಪ ನಂದು ಲೈಟು ಭಯಂಕರ ಇತ್ತೆ ಸನ್ಸೆಟ್ ಅವನಲ್ಲೂ ಅಂಚದು ಆನ್ ಟೈಮ್ ಪೈ ರೀಚ್ ಆದ ಶುರು ಅಂತ ಮಾಲಕರ ನೆಚ್ಚಿನ ಮನೋಜನ್ನೇ ವೇದಿಕೆಗೆ ಬಂದದ್ದು ನಮ್ಮ ಮಿತ್ರ ಚಾಪಟಿ ಪುನಃ ಪ್ರೋಗ್ರಾಮ್ ಶುರುವಾದ ಸುರುತ್ತ ಪದ್ಯ ಒಂದೊಂದು ಭಕ್ತಿಗೀತೆ ಅಂಚ ಮೂಲು ನಮ್ಮ ಆರ್ಟಿಸ್ಟ್ನಗಳು ಮಾತು ಕುಲ್ದೇರಿ ಜೋಕುಲ ಡ್ಯಾನ್ಸ್ ಪೂರ ಎತ್ತಂಡು ಚೇತನನ್ನೇ KP ಮಿಲನ್ ಅಂಚನೆ ಸುವಿನ್ಯ ವಿದ್ಯಾ ಸುವರ್ಣ ಸಂದೇಶನ್ನೇ ನನ್ನ ಬರೋಡ ತಯಾರು ಬೈಜೇರು ಅಂಚ ಮಾತ ಒಟ್ಟು ಸೇರಿದಂಜಿ ಬಾರಿ ಶೋಕದ ಕಾರ್ಯಕ್ರಮ ಲೈವ್ ಬ್ಯಾಂಡ್ ಇತ್ತನು ಎಡ್ಡೆ ಆರ್ಟಿಸ್ಟ್ನಕಲ್ನ ಟೀಮ್ ಇತ್ತನು ನಿಕ್ಲೆ ಮಾತಾಡೋ ಗೊತ್ತು ಮಾತಾ TV ಚಾನಲ್ದ ಆರ್ಟಿಸ್ಟ್ನಕಲ್ ಇತ್ತೇನೆ ಅಂಚ ಅದು ಮಸ್ತ್ ಖುಷಿ ಅಂಡ್ ಕಾರ್ಯಕ್ರಮ ಜನನ ಮಸ್ತ್ ಇತ್ತನು ಭಾರಿ ಸಭೆ ಸ್ವಲ್ಪ ಕೃಷ್ಣದೇವರನ್ನ ಪಣ್ಣ ನೆಡ್ದುಂಬು ಕೆಲವು ಟ್ಯಾಬ್ಲು ಬೋಣ ಹಿಡ್ದು ಕೃಷ್ಣದೇವರನ್ನ ಪಲ್ಲಾಕಿ ಹಿಡ್ಕೊನೋ ಅಂತೀರಿ ಆ ಟೈಮ್ಡೆ ಭಕ್ತಿ ಗೀತ ಅಂತು ಟೋಟಲಿ ಪ್ರೋಗ್ರಾಮ್ ಅಂತೂ ಮಸ್ತ್ ಗಮ್ಮತ್ತು ಬಂತ ಲಾಸ್ಟಿಗೆ ಆಡಿಯನ್ಸ್ ಇರ್ತು ಪ್ರತೀಕ್ಷೆ ಬಂದು ಭಾರಿ ಎಡ್ಡೆ ಡ್ಯಾನ್ಸರ್ DKT ದಾರಿಗೆ ಒಬ್ಬಕ್ಕೆ ಗೊತ್ತಾಯ್ತು ಭಾರಿ ಶೋಕು ಡ್ಯಾನ್ಸ್ ಬಂತೇರು ಮಿತ್ತು ಬರ್ತದೆ ಯಾವಣ್ಣ ಕೆಲವರು ನರ್ವಸ್ ಆಪೇರು ಮಿತ್ತು ಬರ್ಪುಜೇರು ಮೇರೆ ಆರಾಧ್ಯ ಬರ್ತದೆ ಬರೀ ಪೊರ್ಲು ಡ್ಯಾನ್ಸ್ ಮಾತಾಡಲ್ಲ ಮಸ್ತ್ ಖುಷಿ ಆಂಡೆ ಪ್ರೋಗ್ರಾಮ್ ಆದ ಆಯ್ತು ಎದುರುಡೆ ಒಂಜಿ ಮಿತ್ರ ಒಂಜಿ ಸುರಂಗ ಮಾರ್ಗ ಮುಲ್ಪ ಒಂಜಿ ಮಿತ್ರ ಒಂಜಿ ಐಡಿಯಲ್ ಐಸ್ ಕ್ರೀಮ್ ಮಿತ್ತು ಅಲ್ಪ ವನಸ್ ಕೊಡ್ತೇವೆ ಕೋರ್ದ ಕಾಜಿ ಬಿದ್ದು ವನಸ್ ಎಂಜುಂಡು ವನಸ್ ಸ್ವಲ್ಪ ವನಸ್ಪುರ ಅದೇನು ಇಲ್ಲಾಗ್ಬೋದು ಆಲ್ರೆಡಿ ಲೇಟ್ ಆದಿತ್ತು ನಂಚ ಕಾಂಡೆ ಇಂಕೊಂಚ ರೆಕಾರ್ಡಿಂಗ್ ಇತ್ತು ಮೂಲು ಪೋಪ್ನ ಸಾದಿಟ್ಟು ಮುಲ್ಪ ಕೊರಗಜ್ಜನ ಕಟ್ಟದಿದ್ರಲ್ಲ ಮೊಸರು ಕುಡಿಕೆ ಒಂದು ಇತ್ತು ಅಲ್ಪದ್ದು ರೆಕಾರ್ಡಿಂಗ್ ಪೋದು ಅಲ್ಪ ರೆಕಾರ್ಡಿಂಗ್ ಮುಗಿತದೆ ಕಾಪಿ ನಾಟ್ಕೊಳ್ಳೇರು ಜಿ ಕನ್ನಡ ಕಾಮಿಡಿ ಗಿಲಾಡಿ ಕ್ಯಾತಿದ ಅಂಜನ ಗೌತಮನಲ್ಲಿ ನಮ್ಮ ಸೀನಿಯರ್ ಕಾಲೇಜ್ ಬಂಜಿಗೆ ಏಪಲ ಧರ್ಮದಿಕ್ಕೆ ಬುಡ್ರೆ ಬಲ್ಲಿಗೆ ಅಂಜ ವನಸಲ್ಲಿ ತಣ್ಣಿ ಕೂಡಲೇ ಅಪ್ಪ ನಮ್ಮ ಪಂಪ್ ವೆಲ್ಡ್ ಪದ್ಮಶ್ರೀ ಹೋಟೆಲ್ದ ಒಪೋಸಿಟ್ ಇಲ್ಲಿ ರೋಡ್ಲ ಪತ್ತಾತನು ಮುಲ್ಪ ಒಂಜಿ ಅಂಡರ್ ಗ್ರೌಂಡ್ ಮುಲ್ಪ ತಿರ್ತಿರು ಬಾಳೆ ಎಲೆ ಊಟ ಅನ್ನುಂಡು ಇಲ್ಲದ ಅಡಿಗೆಗೆ ಅಂಚ ಇಡಿಗೆ ಏನು ಫಸ್ಟ್ ಟೈಮ್ ಬರ್ಕೊನು ಮುಕ್ಕಲು ಆಲ್ರೆಡಿ ಬೈದಿರ ಅಂಚ ಅದು ಪೋಯ್ ಒಂಜಿ ರಡ್ ಒಂದು ಬರ್ಕ ಇಂಚೊಂಡು ತೂಕ ಬಾರ್ಲಾಕಿದ ವನಸ್ ಮಾತ್ರ ಇಲ್ಲದ ವನಸು ಬಂಗುಡೆ ಮೀನ್ದ ರಸ ಬರೋ ಭಾರಿ ಟೇಸ್ಟ್ ಆಗ್ತದೆ ಹೋಟೆಲ್ ಹೊಡೆದ ಎಂಜೊಂಡು ಮದವನ್ನ ಸೂಪರ್ ಉಂಡದು ಸೂಪರ್ ಈ ನಾಟಕದ ಮೇಲೆ ಕಪ್ತಾನ ಮೇರ್ಲ ಎಡ್ಡೆ ಕಲಾವಿದರು ಈ ನಾಟಕದ ಮಕ್ಕಳು ಪೂರ ಆರ್ಟಿಸ್ಟ್ನಕ್ಲೆ ನಮ್ಮ ಪಂಪ್ ವೆಲ್ ಹಿಡಿದು ಪದ್ಮಶ್ರೀ ಹೋಟೆಲ್ದ ಆಪೋಸಿಟ್ ಅಂಡರ್ ಗ್ರೌಂಡ್ ಬಾಳೆ ಎಲ್ಲ ಮನೆ ಊಟ ಇಂಚಿ ಬನ್ನ ಬಲೆ ಅಲ್ಪದ ವನಸ ಅದು ಅಪ್ಪ ಬರ ಪೋಯಿರು ಬರ್ಪಿದಡೀರು ಅಂಚಾನ ಒಂಜಿ ಐಡಿಯಲ್ದ ಐಸ್ ಕ್ರೀಮ್ ತಿನ್ಕ ಅಂದತ್ತೆ ಐಸ್ ಕ್ರೀಮ್ ಅಂಡ ಭಯಂಕರ ಇಷ್ಟ ಅವಳ ದಿಲ್ ಖುಷು ಎವರ್ ಫೇವ್ರೇಟ್ ಎಲ್ಪ ಐಡಿಯಲ್ ಬಣ್ಣ ನಾನು ತಿನ್ಪುನು ಒಬ್ಬಣ್ಣ ಕೋಡೆ ಬರೋ ಪ್ರೋಗ್ರಾಮ್ ಇತ್ತು ನಾನು ಒಂಚೂರು ದಿನ ರೆಸ್ಟ್ ಉಂಡು ಅಂಚ ಅದು ಆ ರೆಸ್ಟ್ ಗ್ಯಾಪ್ ತಿನ್ಪುನು ಬುಕ್ಕ ಪ್ರೋಗ್ರಾಮ್ ಸ್ಟಾರ್ಟ್ ಅನ್ನ ತಿಂದ್ರೆ ಜಂಜ ಜಾಸ್ತಿ ಕಾಪಾಡು ನೀರು ಹಾಕೊಂಡು ಅಪ್ಪ ತಿಂದು ಮುಗಿಬ ಐಸ್ ಕ್ರೀಮ್ ತಿಂದಾಯಿ ಬೊಕ್ಕ ಎನ್ನ ಪಂಡ ಕಾರ್ದ ಟೈರ್ ಒಂಜಿ ಪಂಡ ಏತು ಗಾಳಿ ಬಾಡ್ನಲ್ಲ ಒಂತೊಂದಿದ್ದೇನೆ ಒಂಜಿ ಸೈಡ್ದ ಟೈರ್ ಗಾಡಿ ಕಮ್ಮಿ ಆವಂದಿತ್ತು ಒಂಚೂರು ಲೀಕೇಜ್ ಇತ್ತು ನನಗೆ ಅಂಚಾದ ಒಂಜಿ ಟೈರ್ ಒಂಜಿ ಚೇಂಜ್ ಮನ್ಪಡು ಒಂದು ಮುರಂಜ ಕಾತಂತೆ ತೆಂತು ಸೀಸನ್ ಬರ್ತನದ
ದಾಯ ಪಂಡ ದೂರ ದೂರ ಪೋನ ಪಾಪ ನಮ್ಮ ನಾವು ಏತೋ ದೂರ ಪೂರಲೆ ತುಂಬ ನಮ್ಮ ರೆಡ್ನೆ ಇಲ್ಲಿಂದ ಬನೊಲಿ ಕಾರ್ ಪ್ರತಿರು ಇಲ್ಲ ಆಯ್ತು ಒಂಜಿ ಫೀಲಿಂಗ್ ಬೇತ ಅಂಚಾದ ಐತ ಒಂಜಿ ಟಯರ್ ಒಂಜಿ ಪೊಸತ್ತು ಪಾಡೊಂದಿಲ್ಲ ಎದುರ್ದ ರೆಡ್ ಟಯರ್ ಪೊಸತ್ತು ಪಡೆ ಪಿರವು ಒಂಜಿ ಐತನ ಸ್ಟೆಪ್ನಿ ಮಾಡ್ದಿತ್ತೇರು ಕೂಡ ನಾನು ಒಂಜಿ ಟಯರ್ ಚೇಂಜ್ ಆಯ್ರುಂಡು ಅವು ಇತ್ತ ಸದ್ಯಕ್ಕೆ ಬಡ್ಚಿ ಬಂಡೇರು ಒಂದು ಸಮಯ ಆಯ್ಬೋಕ ಅವೆಲ್ಲ ಚೇಂಜ್ ಮಾಡ್ಕೊಂಡು ಅಂತೂ ಇತ್ತು ಒಂಚೂರು ಮಸ್ತ್ ಖುಷಿ ಆಂಡ್ ಒಂಚೂರು ಕಂಫರ್ಟೇಬಲ್ ಐಕ್ಲ ಪಾಪ ಒಂಚೂರು ಖುಷಿ ಆಂಡ್ ತೋಜುಡು ಅಂಚನೆ ದಯಮಂತದು ಮಾತೆಲ್ಲ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತು ನಾನು ಮಾತೆರೆಗ್ಲ ಶೇರ್ ಮನ್ಪಲೆ ಇಡೀ ಈ ವ್ಲಾಗನ್ನು ಮುಗಿತೊಂದಿಲ್ಲ ನಲ್ನಾತ್ ಸಬ್ಸ್ಕ್ರೈಬ್ ಮನ್ಪೆ ಐನಾತ್ ಬೇಗ ಬೇಗ ವೀಡಿಯೋಸ್ ಪಟ್ಟ ಟ್ರೈ ಮನ್ಪೆ ಥ್ಯಾಂಕ್ ಯು ಸೊಲ್ಮೇಲು.